ಹಲೋ ಅನ್ನೆರೆ ಎಂಕ್ಲೆನ ಪೆರಡೆ ಪ್ರಾಯೋಗ ಬೈದುಂಡು. ಕಂಗ್ರಾಚುಲೇಷನ್ ಬ್ರದರ್. ಈರಿ ಎಂಕೆ ಕಂಗ್ರಾಚುಲೇಷನ್ ಪನ್ನಿಯರೆ ಪ್ರಾಯೋಗ ಬೈದಿನಿ ಪೆರಡೆ ಅನ್ನೆರೆ ಇರ್ನ ಏಪತ್ತುಂಡಲ ಕುಸಾಲಿ ಐ ಕೊಂಚ ಗಮ್ಮತ್ತು ಆಡ್ಯಾರುಂಡು ಈರು ಬರೋಡು ಅಬ್ಬಾ ಲ್ಯಾಟ್ರಿ ಲಾಟ್ರಿ ದಾಲ ಇಜ್ಜನ್ನೆರೆ ಒಂಜಿ ನರ್ಕೊಂಜಿ ಬಾಸನ್ ಐತಲೆ ಕೊಡೊಂಜಿ ಗಮ್ಮತ್ತು ಆಡ್ಗಾನ್ ಪೊನ್ನ ಮನಸ್ಸಿಗೆ ಬೇಜಾರ ಬಲ್ಲಿ ಎತ್ತಿ ಐಕ್ ಓಕೆ ಈರು ಬರೋಡು ಓಕೆ ಆ ಕಾಲಿ ಕೈ ಬೀಜ ಒಂದು ಬರ್ಪಿನತ್ತು ಬಣ್ಣಗದಲ್ಲ ಕನವಡು ಎಂಕೆಲ ಆಶೀರ್ವಾದನೆ ಉಡುಗೊರೆ ಎತ್ತು ಉಡುಗೊರೆನೆ ಆಶೀರ್ವಾದ ಅಕ್ಕೇನಲ್ಲೇ ತಂದು ಅಲ್ಲೇ ಅಂದ ಓಕೆ ಕಂಗ್ರಾಚುಲೇಷನ್ ಬ್ರದರ್ ಕಂಗ್ರಾಚುಲೇಷನ್. ಸರಿ ಎಲ್ಲ ಚಿಕನ್ ಆಪಾತಿರ್ಗ ಕಟ್ಟಾನ್ ಪೋಯ ಓಕೆ ಚಾ ಬರ್ಪಿನೆಯಾಗ ಪುದರಿಜ್ ಪೇರು ಬರ್ಪಿನೆಯಾಗ ಪುದರಿಜ್ ನೀರು ಬರ್ಪಿನೆಯಾಗಲ ಪುದರಿಜ್ ಆಂಡ ಗಂಗಸರ ಬರ್ಪಿನೆಯಾಗ ಮಾತ್ರ ಕುರ್ಚೆಲ ಅಂದು ಪುದರ್ ಓಡೆ ಮುಟ್ಟೆ ಈ ಶೋಷಣೆ ಓಡೆ ಮುಟ್ಟೆ ಈ ತಾರತಮ್ಯ ಹೊರಟಿರುವೆನು ನಾನು ನೆಮ್ಮದಿಯ ಹುಡುಗಿ. ನೆಮ್ಮದಿ ಇಲ್ಲದೆ ಕಣ್ಣಿನಲ್ಲಿ ಕಣ್ಣ ನೀರು ವರ್ಷದ ಧಾರೆ ನೀರಂತೆ ಹರಿಯುತ್ತಿರುವುದು. ಪೆಪ್ಪರಿಮಿಠಾಯಿಯ ಆಗಿ ಗೂಡಂಗಡಿಯಲ್ಲಿ ನೆಮ್ಮದಿಯೂ ಸಿಗುತ್ತಿದ್ದರೆ ಏತ ಖರ್ಚಾಲ್ನ ಮಲ್ಲೆಜ್ಜಿ ಎಂದು ಖರೀದಿಸಬಹುದಿತ್ತು. ಎತ್ತ ಹೋಗಿರಬಹುದು ನನ್ನ ನೆಮ್ಮದಿ, ಬಿನ್ನೆರೆ ಕಟ್ಟಿರಬಹುದೇ, ತಿರ್ಗೆರೆ ಹೋಗಿರಬಹುದೇ, ಅಥವಾ ಸಾದಿ ತಪ್ಪಿರಬಹುದೇ, ನನ್ನ ಲೊಕೇಶನ್ ಕಳಿಸಿದರೆ ಪುನಃ ಬರಬಹುದೇ? ಮನಿ ಪಂದೆ ಇಲ್ಲಲ್ ಕುಲೋನ್ನತ್ತು ಕೆಲವೊಂದು ಜನರಲ್ ನಾಲೆಜ್ ವಿಷಯಗಳೇನು ನಮ್ಮ ತೆರಿಯೋ ನೋಡಾಪು. ಈ ಕೆಲವಿರು ಕೈತ ಬಿರೇಲ್ದ ಉಗುರುಗು ದಾಯಿ ಟೂಟೆಕ್ಸ್ ಪಾಡುವೇರು ಬಣ್ಣದ ಹೆಂಗೆ ಗೊತ್ತಾನ್. ಕೆಲವಿರು ಉಗುರು ಶೋಕ್ ತೋಜರು ಬಣ್ಣದ ಟೂಟೆಕ್ಸ್ ಪಾಡಿಯರಂಡ. ನನ್ನ ಕೆಲವಿರು ಉಗುರದ ಉಲೈಡಿ ಪುನಃ ಮಣ್ಣು ಬೇತಕ್ಲೆ ತೋಜರೆ ಬಳ್ಳಿ ಬಂಡದೆಲ್ಲ ಟೂಟೆಕ್ಸ್ ಪಾಡುವೇರು. ನಿಖಲು ಅಬ್ಸರ್ವ್ ಮಲ್ದಾರ ನಮ್ಮ ನೆಲ ನಡಿತೊಂದು ಪೋನಾಗ ದುಮು ಪೋಪ ಅವೇ ನೆಲನ ಒರೆಸೊಂದು ಬಣ್ಣಗ ಪಿರೋ ಬರ್ಪ. ನಮ್ಮ ತುಳುನಾಡ್ಡೆ ಇತ್ತೊಂದು ಪಾಪ ಇತ್ತೆಲ್ಲ ಏತೋ ಜನಕ್ಕೆ ಸರಿಗಟ್ಟು ತುಳು ಬಾತ್ಯಾರೆ ಬಂಗಾಪುನ್ ಅವೇ ಹಿಂದಿದೆಯ ಕೊರ್ಪಿನ ಕಾಲಿ ಆಜಿ ಪಾನಿಪುರಿ ಕಾತ್ರ ಬಂಗ ಬತ್ತದ ಆಡ ಹಿಂದಿ ಬಾತಿರುವೇರು. ಹಲೋ ಅನ್ನೇರೆ ಏರ್ ಗೊತ್ತಣ್ಣ ಮುರನಿ ಫಾನ್ ಮಲ್ತಿತ್ತ ಪೆರಡೆ ಕೆತ್ತಿತ್ತು ನಂದು ಈತ ಯಾಕೆ ಎತ್ತಿ ಹೊಡಿತದ ಗಂಡ್ಮಗುನ ಹೆಣ್ಮಗು ಅವು ಒಂದು ಗೊತ್ತಾತ ಜನ್ನೆರೆ ಅವು ನನ್ನೆಲ್ಲ ಸಂಶೋಧನೆ ಉಂಡು ನನ್ನ ಮುಲ್ಲೆ ತುದು ನೋಡತಿ ಹೂ ಅಂದದು ಇತ್ತೆ ಅಟ್ಟೆಗಾರ ಇದು ನಡಪೆರೆ ಶುರುವಂತದುಂಡು. ಕಂಗ್ರಾಚುಲೇಷನ್ ಬ್ರದರ್ ಕಂಗ್ರಾಚುಲೇಷನ್. ಕಂಗ್ರಾಚುಲೇಷನ್ ಮನ್ಯರೆ ನಡಪೆರೆ ಶುರುವಂತ ನೀ ಕಿನ್ನಿ ಅನ್ನರೆ ಯಾನತ್ತು ಈರಿನ ಕುಸಾಲ ಉಡುಪುಜಾರು ಆಯ್ಕೆ ಬರ್ತಡೆ ಅನ್ ಬೇರೆ ಅಬ್ಬಾ ಲ್ಯಾಟ್ರಿ ಬರೋಡು ಓಕೆ ಬರ್ಪೆ ಅಂಡದು ಮುರಾನಿ ಬಾಳಗಡ್ಡಿ ಇಲ್ಲೇ ಬತ್ತಿಜಾರು ನನ್ನ ಬರ್ತಡೇ ಬರಂದಿಲ್ಲರ ಇಲ್ಲಿ ಸರಿ ಕಟಾನ್ ಪೋಯ ಓಕೆ